ನಮ್ಮೆ ಓ ಇಂಜಿನಿಯರ್ ಎದುರುಬಲಂಬೆ ದಾನೆ ಕುಲಿದು ಪೋಸ್ಕೋರು వాళ్ళు ಎದುರುಬಲ ದಾನೆ ನಿನ್ನ ತರೆಟ್ಟು ಮಲ್ಲ ಇಂಜಿನಿಯರ್ ಬಂದು ಅಡರ್ದು ಬೋತು ನಮ್ಮೆ ಖಾಲಿ ನಾಳೆ ಪಾತ್ರೆರನ್ನು ಸಾಧನೆ ಬೋಡು ಅವು ಆನ ಮಗನ ಬಿರ್ಸಾತಿಗೆ ಆನೆ ಬರಾಗ ನಿನ್ನ ದಾದ ಬನ್ನಿ ಬೈ ಕಾರಡು ಜಾಗಿಜ್ಜಿ ಸಂಬಂಧವು ಜಾಗಿಜ್ಜಿ ಪಂಡತ್ತೈ ಅವು ಅನೆ ಬರಮೆ ನಿನ್ನ ವಾಸೆ ಕೆಟ್ನಾಯ ರಡ್ಡು ಜನ ಪಲಾಯಲುಲ್ಲ ದಯ ಮನದಿನ ಪುಣ್ಯ ತಂಗಡಿ ಒರ್ತಿಪ್ಪುಣಿ ತೀರನಿಗ್ಲೆ ತುಯ್ಯರೆ ಅನ್ನಮೆ ನಾನು ಸೈತನಿಗೆ ಇಲ್ಲದ ಮುಟ್ಟಿಗೆಲ್ಲ ಬರ್ತಾಯಿ ಸೈಜೋಡ್ನಿಗಳು ಮಾರಿಲೆ ಯಾನಂಚ ಅವಳು ಆ ನಾನಿದ ದಿನಟ ಅವಳು ಬಾಕಿ ನನಗೆ ಎನ್ನಲ್ಲ ಮಂಡ್ಯದಲ್ಲಿ ಓಡಿ ಮುಟ್ಟ ಪಣ್ಣದು ಪಿದೈರ್ದು ಬೀಗ ಪಡ್ಪಾದಿನಿ ಉಲಯ ಜೆತ್ತದು ಪಿದೈರ್ದು ರೂಮ್ ಬೇಗ ಪಡ್ಪಾದು ಪಂಡ ಪಂಡ ಇಂಜೆ ಪಂಡ ಒಂಜಿ ಸಮಸ್ಯೆ ಇಂಜೆ ಪಂಡ ಹೆಂಗೆ ಹಿಂದಿ ಗೊತ್ತುಜ್ಜಿ ಹೆಂಗೆ ಹಿಂದಿ ಗೊತ್ತುಜ್ಜಿ ಇಂಗ್ಲೀಷ್ ಗೊತ್ತುಜ್ಜಿ ನಾಲೆಜ್ ಇಜ್ಜಿ ಫ್ಲೈಟ್ ಸ್ಟಾರ್ಟ್ ಅನ್ಪಿದಾಂಡು ಪಿದಾರ್ದು ಫ್ಲೈಟ್ ಪೋಯ್ಲೆಕ್ಕನಿ ಓ ದೇವರು ಎಂಚಿನ ಪೋಡಿಗೆ ಅವು ದಾಲೆ ಇಂಚೆ ದಾಲೆ ಶೇಕ ಒಂದುಂಡು ಓಲ್ ಪತೊನೆರ್ಲೆಜ್ಜಿ ಒಂಟು ತನಗೆ ಹೆಂಗೆ ನಿದ್ರೆದ ನಿಂಜೆ ಗೊತ್ತು ಕಂಪ್ಲೀಟ್ ನೂಕೊಂದು ಪೋಯ್ಲೆಕ್ಕ ಇಂಚ ಫೋರ್ಸ್ ಎಲ್ಲ ಪುಷ್ ಮಂತಿನಿ ಕಂಪ್ಲೀಟ್ ಪುಷ್ ಮಂದಿ ನನಗೆ ಪತ್ತೊಂದು ಪರಡು ದಾಲ್ ತಿಕ್ಕುಜಿ ಹೆಂಗೆ ಲಾಸ್ಟಿಗೆ ಏನು ಬಸ್ತ ಡೋರ್ಗೆ ಬೂರ್ದಿನಿ ಏನಾಡ ವಿಲನ್ ರೋಲ್ ಮನ್ಪಾಯ ನನಗೆ ಅವೆನ್ನ ಆಸೆ ಹೆಂಗೆ ಆ ರೋಲ್ ಮನ್ಪೋಡು ಮಸ್ತ್ ಆಸೆ ಇತ್ತು ನಂಗೆ ಅಂಚಿನ ರೋಲ್ ಮನ್ಪೋಡು ಬಣ್ಣದು ಅರ್ಧ ದಿನೊಟ್ಟು ಒಂಜಿ ಖುಷಿ ಇಪ್ಪುಂಡು ಒಂದೇ ಪಾತ್ ಹಿಡ್ದು ಅಂತ ರೋಲ್ ಅದು ಸೀನ್ ಅದು ಬರ್ಪುಣ ಆ 4 ದಿನ ಪ್ರಾಕ್ಟೀಸ್ ಇಡೀ ಜೀವನಗೆ ವಂಚಿನ ಟ್ರಯಲ್ ಉಪ್ಪುಂಡಾಯ್ತು ಕಾಪಿಕಾಡ್ ಮಾಸ್ಟರ್ ಒಂಜಿ ನಾಟಕ ಬರೆಯರು ಬಂದಾಂಡ ಆ ನಾಟಕದ ತಯಾರಿ ಪೋಪಿನ ಹಿಡಿದು ಮಂಜಿ ಆತ ಪ್ರಾಕ್ಟೀಸ್ ಅವು ಎಂಚ ಉಪ್ಪುಂಡು ಒಂದು ಜನಕ್ಲೆಗ್ ಒಂಜಿ ಪ್ರಶ್ನೆ ತಯಾರಿ ಪಂಡ ಹೆಂಗ್ಲೆಗ್ ನಾಟಕ ಮೂರ್ತಾನಾಗ ಶರವುಡು ಮೂರ್ತಾಪಣಿ ಪ್ರತಿ ಡ್ರಾಮಾದಲ್ಲ ಅವಳು ಮೂರ್ತಾನಾಗ ಎಂಕುಲು ತೂಪಿನಿ ಆಯ್ತು ಆರ ಸ್ಕ್ರಿಪ್ಟ್ಗೆ ಅಂತ ತೂಪಿರು ಮಾಸ್ಟರ್ ಐಟು ತೂಪಿನಿ ಪಂಡ ಆರು ಹಂಚಿದನರಪ್ಪ ತೂಪಿನಿ ದಾದ ಮಾತೊಂದು ಐದು ದಾಲೆ ಖಾಲಿ ಡ್ರಾಮದ ಟೈಟ್ಲ್ ಬೊಕ್ಕ ಒಂಜಿ ದೇವೇರ್ ನಾಲ್ ಪುದಾರ್ ಬೊಕ್ಕ ಐಟ್ ನಾಲ್ ಪಾತ್ರೋಳು ಒಂಜಿ ನಾವು ಪಾತ್ರೋಳು ಆರು ಬರೀತೇನೆ ಮಾತ್ರ ಇನ್ನು ಓದರೆ ಏರೆಗ್ಲ ಸಾಧ್ಯ ಅವರೆಗೆ ಮಾತ್ರ ಗೊತ್ತು ಐಟ ಸ್ಕ್ರಿಪ್ಟುಡು ಒಲ್ಲ ಒಂಜಿ ಸೀನ್ ಉಪ್ಪುನಿ ಬಂಗೋಡು ಅಂಚೆ ಅಲ್ತು ಮೂರ್ತ ಆದ ಬತ್ತಕ್ಕೆ ಬಂದ್ಪೇರು 2 ದಿನ ಬಿಡ್ದು ಪ್ರಾಕ್ಟೀಸ್ ಅಂಚೆ 2 ದಿನದ ಬೊಕ್ಕ ಪ್ರಾಕ್ಟೀಸ್ ಅವು ಇಂಕ್ಲೆಗ್ ನಾನು ಡ್ರಾಮಾ ಹಾಪನಿ ಮನೆ ಬರ್ಪುಂಡು ನಾನು ದಾದೊಪ್ಪು ಇಂಟ್ರೆಸ್ಟ್ ಉಪ್ಪುಂಡು ಎನ್ನ ರೋಲ್ ಎಂಜಿನೊಪ್ಪು ಯಾನ್ ಎಂಜಿನೊಪ್ಪು ಸದಾಶಿವಮಿಂದ ದಾದೊಪ್ಪು ತಿಮ್ಮಪ್ಪುಗಳ ಅನ್ನೆನ್ನ ದಾದೊಪ್ಪು ಅಂಚೆ ಪ್ರತಿ ರೋಲ್ ಎಂಗ್ಲೆ ಮಂಡೆ ಉಪ್ಪುಂಡು ದಾದೊಪ್ಪು ಇಂಜಿನ ರೋಲ್ ಇಂಟ್ರೆಸ್ಟ್ ಉಪ್ಪುಂಡು ಅಂಚೆ 4 ದಿನ ಬಿಡ್ದು ಪ್ರಾಕ್ಟೀಸ್ ಸ್ಟಾರ್ಟ್ ಆಪುಂಡು ಡಾನ್ ಬಾಸ್ಕೋ ಕಾಲ್ಡ್ ಪ್ರಾಕ್ಟೀಸ್ ಇಂಚನೆ ಫುಲ್ ಎಂಕ್ಲು ಚಾಲೆಂಜ್ ಕುಲ್ದುಪ್ಪ ಅಲ್ಪ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಆಪುಂಡು ಸ್ಟಾರ್ಟ್ ಮಾಸ್ಟರ್ ಸ್ಟಾರ್ಟ್ ಅನ್ನಾಗ ಪೂರ ಮೊನೆ ತೂಪುನಿ ಮತ್ತೆ ಏರೇನು ಸುರುಳು ಎಪ್ಪುರು ಗೊತ್ತಿದ್ದು ಅದಂದು ಪೂರ ತೂಪಿನಿ ಏರೇನು ಆರ ಮನಿ ಪೂಜಾರು ಕುಲೋನಿರು ಸ್ಟಾರ್ಟ್ ಮಾಡಿ ಕುಲೋನಿರು ಅಂಚೆ ಮಾತೆಲ್ಲ ಮೊನೆ ತೂಪಿನಿ ಏರೇನು ಎಪ್ಪುರು ಏರೇನು ಅವ್ನು ಇಂಟ್ರೆಸ್ಟ್ ಉಪ್ಪುಂಡು ಟಕ್ ಕೊರಿಯನು ಫಸ್ಟ್ ಸೀನು ಏರು ತಿಮ್ಮಪ್ಪ ಕುಲಾಲ್ ತಿಮ್ಮ ಫಸ್ಟ್ ಆತನಿಗೆ ಒಂಜಿ ಫಸ್ಟ್ ಸೀನ್ ಒಂಜಿ ಓಪನ್ ಆಂಡು ಐದಕ್ಕ ಆ ರೋಲ್ದ ಬಗ್ಗೆ ಇಂಟ್ರೆಸ್ಟ್ ಉಪ್ಪುಂಡು ಐದಕ್ಕ ಅಂಚಿನ ಪ್ರಾಕ್ಟೀಸ್ ಆಯ್ಲೆಕ್ಕನೆ ಪ್ರತಿ ಒಂಜಿ ಎಂಗ್ಲ ಐತೆ 13-14 ಜನ ಆರ್ಟಿಸ್ಟ್ ನಾಕ್ಲೊಳ್ಳೇರು ಪ್ರತಿ ರೋಲ್ ಬಂದಿಟ್ಲ ಎಂಗ್ಲಿ ಇಂಟ್ರೆಸ್ಟ್ ಕ್ಯೂರಿಯಾಸಿಟಿ ದಾದವು ನಾ ನೆಕ್ಸ್ಟ್ ದಾದ ಅರನ್ ರೋಲ್ ದಾದ ಅಮ್ಮೇನ್ ರೋಲ್ ದಾದ ಅಂಚೆ ಪ್ರತಿ ಸೀನ್ದ ಒಂಜಿ ಇಂಟ್ರೆಸ್ಟ್ ಉಪ್ಪುಂಡು ಸೀನ್ದ ಕ್ಯಾರೆಕ್ಟರ್ದ ಬಗ್ಗೆ ಅಂಚೆ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಆಯ್ಲೆಕ್ಕನೆ ಐದಕ್ಕ ಪೋಡಿಗೆ ಸ್ಟಾರ್ಟ್ ಆಪುಂಡು ನಾನು ಒರೇ ಕೊನೋದು ಅಲ್ಪ ಪ್ರಾಕ್ಟೀಸ್ ಮಾಡ್ಪನ ವಂಚ ಇಂಚ ಎಂಗ್ಲೆಂಗ್ ಈತ್ ಚಾಪರ್ಕ ತಂದು ಆತನ ಬೇತೆ ನಾಟಕ ಓಲೆ ಎಂಕ್ಲು ಆ್ಯಕ್ಟ್ ಮಂತಂದಿತ್ತು ನಾನಲ್ಲ ಹೊಸ ನಾಟಕ ಮಾಸ್ಟರ್ನ ರಿಲೀಸ್ ಆಪುನ ಎಂಕ್ಲೆ ಹೊಸತ್ತೆ ಕಲಾವಿದರು ಎಂಕ್ಲವಳು ಹೊಸ ಕಲಾವಿದರ ಅದು ಉಪ್ಪು ಆತು ಪೋಡಿದುಪ್ಪು ಒಂದು ನಿಜ ಬಂತು ನಾನು ಎಂಗ್ಲದ ಅನುಮಾನತ್ತಾಯ್ತು ಅದು ಆತು ಪೋಡಿದುಪ್ಪು ಎಂಗಳು ಈ ಹೊಸ ನಾಟಕ ರಿಲೀಸ್ ಆನಾಗ ಈತ್ ಪನ್ನೀರ ಅಂದ 300 ಶೋ ಡ್ರಾಮಾ ಅತನ ಈರುಂಡರ ಈತ್ 300 ಶೋ ಬದುಕುದರಿಂದ 300 ಅಂಚಿನ 300 400 200 300 ಶೋ ಆತನ ಡ್ರಾಮಾ ಅಂಡಾಳ ಮಂತ ಇತ್ತು ಎಂಗ್ಲು ಶೋ ಎಲ್ಲ ಹೊಸ ನಾಟಕ ನಾಯ್ದ ಬೀಲ ರಿಲೀಸ್ ಆಪುಂಡು ನಾನಾಗ ಹೊಸ ನಾಟಕನ ಹೆಂಗೆ ಹೊಸ ಕಲಾವಿದರು ದಾಲ ಮನ್ಪನ್ಲೆಕ್ಕ ಪನ್ನ ಅಂಚಿನ ಅನುಭವ ಅಲ್ಪ ಎಂಗ್ಲೆ 6ನೇದು ಆಪುಂಡು ಅಂಚೆ ಪನ್ನ ಆತ ಪೊರ್ಲು ಎಂಗ್ಲೇನು ಒಂಜಿ ರಂಗಭೂಮಿಡ್ ಮನ್ಪೋಯ್ದಾರು ಅಂಚೆ ಈ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಆನ ಪೋಡಿಗೆ ಸ್ಟಾರ್ಟ್ ಆನು ಅಂಚೆ ಒರಿಯಲ್ಲಿ ಇಪ್ಪುನಾಗ ಡ್ರಾಮಾ ರೋಲ್ ಒಂಜ ಅಂದು ಉಪ್ಪುಂಡು ಅಂಚ ಒಂಜಿ ಸಾಧಾರಣ 16 ದಿನ ಪ್ರಾಕ್ಟೀಸ್ ಇಪ್ಪುಂಡು 16-15 ದಿನ ಪ್ರಾಕ್ಟೀಸ್ ಒಂಜಿ 10 ದಿನ ಅರ್ಧ ಡೇ ಬೊಕ್ಕ ಒಂಜಿ 4 ದಿನ ಫುಲ್ ಡೇ ಅರ್ಧ ದಿನ ಒಟ್ಟು ಒಂಜಿ ಖುಷಿ ಇಪ್ಪುಂಡು ಒಂದೇ ಪಾತ್ ಹಿಡ್ದು ಅಂತೆ ರೋಲ್ ಅದು ಸೀನ್ ಅದು ಬರ್ಪುಣ ಆ 4 ದಿನ ಪ್ರಾಕ್ಟೀಸ್ ಇಡೀ ಜೀವನಗೆ ವಂಚಿನ ಟ್ರಯಲ್ ಉಪ್ಪುಂಡಾಯ್ತು ಪಂಡ ಮಾಸ್ಟರ್ ಆತು ಪರ್ಫೆಕ್ಟ್ ಆತು ಪಂಡ ಅರೆಗೆ ಮಾತಾಡಿಪ್ಪುಂಡು ಒಂಜಿ ಸಂಗೀತ ನಿರ್ದೇಶನದ ಒಂಜಿ ಒಂಜಿ ಸೆಟ್ಟಿಂಗ್ದ ಅತನ ಮ್ಯೂಸಿಕ್ ಲೈಟಿಂಗ್ ಪ್ರತಿ ಒಂಜಿ ವಿಷಯ ಆರ್ಡಿಪ್ಪುಂಡು ಅವು ಎಂಚ ಬೋಡು ಈ ಲೈಟ್ ಎಂಚ ಬೋಡು ಪೂರ ವಿಷಯ ಅಂಚೆ ಕಲಾವಿದರು 13-14 ಜನ ಕಲಾವಿದರು ಉಳ್ಳೇರು 14 ನಮೂನೆದ ಕ್ಯಾರೆಕ್ಟರ್ ಉಪ್ಪುಂಡು 14 ನಮೂನೆದ ಕ್ಯಾರೆಕ್ಟರ್ ಅನ್ನ ಮಂಡಿ ಉಪ್ಪುಂಡು ಅಂಚೆ 4 ಇಂಥ ಟ್ರಯಲ್ಡ್ ಅರೆಗೆ ಪಂಡ ಮಸ್ತ್ ಟಯರ್ಡ್ ಅದು ಉಪ್ಪೇರು ಪಾಪಾರು ಮಸ್ತ್ ಮಾತೆಲ್ಲ ಪಂಡದು ಕೊಡ್ದು ಟಯರ್ಡ್ ಅದು ಉಪ್ಪೇರು
ಅಂಚೆ ನಾಲ್ದಿಂತ ಪ್ರಾಕ್ಟೀಸ್ ಭಯಂಕರ ಪೋಡಿಗೆ ಆಪುಣಿ ಎಂಗ್ಲಿಗೆ ಅಪ್ಪಾಗ ಎಂಗ್ಲು ಎದುರು ಕುಲ್ಲುಜ ಬೇತೆ ಒಲಂಲು ಇಪ್ಪುವ ಎಂಗ್ಲ ಸೀನನ್ ರಪ್ಪ ಬಲಿಪುನಿ ಅಂಚಿನ ಅನುಭವ ಪಕ್ಕ ಈ ಪ್ರಾಕ್ಟೀಸ್ ಆಗ್ಲಿಕ್ಕನೆ ದೇವ್ರದೇಟು ಈಗ ಸ್ಟೇಜ್ ಟ್ರಯಲ್ ಉಂಟು 4 ದಿನ 2 ದಿನ ಆನಿ ಪೂರ ಆರು ಇಂಚಿನ ಪಂತೆರ ಆರು ಪಂತಿನ 3% ಎಂಗ್ಲಿಗೆ ರೆಡಿ ಆದೊಪ್ಪುಂಡು ಅವು ಗ್ಯಾರಂಟಿ ದಯಪಂಡ ಆರು ಪಂಪ ರೀತಿ ಹಂಚಿ ಒಪ್ಪುಂಡು ಮಾಸ್ಟರ್ ಎಂಗ್ಲಿಗೆ ಪಂದು ಕೊಲ್ಪನ ರೀತಿ ಪ್ರತಿ ಡಯಲಾಗಲ್ನ ಪ್ರತಿ ಸನ್ನಿವೇಶ ಬೊಕ್ಕ ಒಲ್ಪುಂದು ಅವ್ನು ಭಾರಿ ಪೊರ್ಲು ನೀಟ್ ಕರೆಕ್ಟ್ ಎಂಗ್ಲಿಗೆ ಮನಸ್ಸಿಗೆ ಮುಟ್ಟು ಲೆಕ್ಕ ಪನ್ಪೇರು ಅರ್ಥ ಆಪಿ ಲೆಕ್ಕ ಅಂಚೆ ಎಂಗ್ಲಿಗೆ ನಾ 2 ಪ್ರಾಕ್ಟೀಸ್ ಸಾಧಾರಣ ಎಂಗ್ಲು ಆರು ಪನ್ನೊಂಜಿ 100% ಆತು 50% ಆತ ಎಂಗ್ಲು ತಯಾರಾದ ಇಪ್ಪ ಪನ್ಪನಂಜಿ ಖುಷಿ ಎಂಗ್ಲಿಗೆ ಅಂಚೆ ಅದು ಇಪ್ಪು ಅಂಚೆನ ಡ್ರಾಮಾ ಸಟ್ ಅದು ಒಂಜಿ ಶೋ ಆಯ್ಬೊಕ್ಕ ಒಂಜಿ 2 ಶೋ ಆಯ್ಬೊಕ್ಕ ಡ್ರಾಮಾ ಸಟ್ ಅಡೆ ಕ್ಲಿಯರ್ ಆಗೋಣ ಅಂಚೆ ಪ್ರಾಕ್ಟೀಸ್ ತಪ್ಪಾಗ ಭಾರಿ ಪೋಡಿಗೆ 4 ದಿನ ಪ್ರಾಕ್ಟೀಸ್ ಅಂತೂ ಸಾಧ್ಯನೇ ಭಾರಿ ಪೋಡಿಗೆ ಬಂದು ಭಾರಿ ಪೋಡಿಗೆ ಓಡಿ ಮಟ್ಟ ಬಂಡ ಶೋ ತಪ್ಪಗಳುಂಡು ನಾಟಕ ಫಸ್ಟ್ ಪ್ಲೇ ಆತಪ್ಪಾಗ ಸೀನಾದ ಎಂಗ್ಲು 6ನೇದು ತಿಕ್ಕುಜ ಎಂಗ್ಲ ಸೀನಾದ 6ನೇದು ಗ್ರೀನ್ ರೂಮ್ ಬರ್ರೆಜ್ಜಿ ಎಂಗ್ಲೋ ಲಾಮೆ ಇಟ್ಕೊಂಡು ಇಲ್ಲಿಬೋದು ಬರೀ ಟಿಮಿಂಗ್ ದಯಮಂಡ ದಾಲ ಮಾಲ್ಪಜೀರು ಪಂಡ 10 ದಿನ ಅನ್ಪಣಂಗ್ಲೆ ಪೋಡಿಗೆ ಪೋಂಡು ದಯಮಂಡ ಒಂಜಿ ಎತ್ತೋ ಜನ ಬತ್ತು ಉಪೇರು ಎಡ್ಡೆಡ್ಡೆನೆ ಅಂತ ಕಲಾವಿದರು ಬತ್ತು ಉಪೇರು ದಾದಾನ್ಲೆಲ್ಲ ಸಮಸ್ಯೆ ಬರ್ರೆ ಬಲ್ಯತೆ ಡ್ರಾಮಾ ಅಂಚೆ ಎಪ್ಪೋಡು ಕ್ಯಾರೆಕ್ಟರ್ ಅಂಚೆ ಅದು ನಾ ರಾತ್ ನಿರೀಕ್ಷೆ ಇದು ಉಪೇರು ರೋಲ್ದ ಬಗ್ಗೆ ಈ ರೋಲ್ ಇಂಚನೇ ಬರಡು ಬಣ್ಣದು ಆ ನಿರೀಕ್ಷೆ ಒಂತೆ ನಾಳೆ ಮಂತ್ರಿ ನನಗೆ ದಾದ ಫಲವನ್ನು ಅಂಚೆ ಮಲ್ತೊಂದಿಪ್ಪ ಎಂಕ್ಲೆಗೆ ಅಂಡ 6ನೇದು ತಿಕ್ಕರೆ ಪೋಡಿಗೆ ಹಾಕೊಂಡು ಬೊಕ್ಕ ಡ್ರಾಮಾ ಪೂರ ಆಗಿ ಬೊಕ್ಕ 6ನೇದು ಹೋದು ಮಸ್ಟೇ ಅಂದು ಸರಿ ಅಂಡ ಮಂತನ ಆತ ಪಂಡೇರ್ನ ಸರಿ ಸಕ್ಸಸ್ ಆ ಪಂಡೇರ್ನ ಸಕ್ಸಸ್ ಆರು ಆತು ಬಂತು ತೊಂದರೆ ಕರೆಕ್ಟ್ ಆಯ್ತು ನಾವು ಅಂಚ ಪ್ರತಿ ಡ್ರಾಮಾ ಎಂಗ್ಲಿಗೆ ಪೊಸತ್ತೆ ಅಂಚ ಹೊಸ ಕಲಾವಿದರಾದ ನಾಳೆ ಬಲ್ಲೆ ಒಂದು ಆಗ್ತದೆ ಪರತ್ತದ ಕಲ್ತನ ಕಲಾವಿದರ ನಲ್ಲ ಆತಿಜ ಹೊಸ ಕಲಾವಿದರಾದ ಮುಂದುವರೆಯೋಲ್ಲ ಅಂಚ ಸುರೂತ ಸಲ ಬೊಂಬೈಗೆ ಪೋಯಿನ ಅನುಭವ ನೆನಪಂತ ಬೊಂಬೈಗೆ ಪೋಯಿನ ಅನುಭವ ಸುರೂತ ಸ್ಥಳ ಪೋಯಿ ನಾನು ಈರುಂಡರ ಬೊಕ್ಕ ಕೆಬಿ ಬಿತ್ತಲೆ 2 ಡ್ರಾಮಾ ಬೊಂಬೈ ಫಸ್ಟ್ ಪೋಯಿನಿ ಆಯ್ತು ಕೆಬಿ ಬಿತ್ತಲೆ ಡ್ರಾಮಾ ಮಾಡಿ ಅನಿಸಿ ಈರುಂಡರ ಡ್ರಾಮಾ ಮಾಡಿ ಅನುಲ್ಲೆ ಅಂಚ 2 ಡ್ರಾಮಲ್ಲ ಡೈಲಿ ಅವನಿದ್ದ ಒಂಜಿ ಡ್ರಾಮಾ ಕೆಬಿ ಬಿತ್ತಲೆ ಅಂಚ ಮಿಕ್ಸಿಂಗ್ ಅವಂತುಂಡು ಹಿಂಗೆ ಮಸ್ತ್ ಖುಷಿ ಆತಂಡು ಯಾನು ಎನ್ನಿರ್ಜಿ ಯಾನು ಇಂಚಿನ ಮಾತು ಎನ್ನ ಜೀವನ ಆಪುಂಡು ಈ ಬಾಂಬೆ ಪೋಪೆ ಆತನ ಈ ಫಿಲ್ಮುಡ್ ಬರ್ಪೆ ಸ್ಕ್ರೀನ್ ಯಾನು ತೋಜವ ಅನ್ಪು ನಾನು ಸತ್ಯದ ಎನ್ನಿರ್ಜಿ ಅವತ್ತಿನ ಪಿದೇರು ಪೋಪುನ ಮತ್ತು ಏನು ಹಿಂದಿದಲ್ಲ ವಿಷಯ ಇರ್ತವು ಅಂದರೆ ಈ ಬಾಂಬೆಗೆ ಪೋನಾಗ ಹಿಂಗೆ ಟ್ರೈನ್ ಮತ್ತು ಮಸ್ತ್ ಖುಷಿಯಾನೆ ಕೊಂಡು ಮಾತಿರಲ್ಲ ಎನ್ನೊಟ್ಟಿಗೆ ಮಾತ ಕಲಾವಿದರು ಮಿಂಗಿಲ್ಲ ಅದು ಒಟ್ಟಿಗೆ ಒಳ್ಳೆಯದು ಭಾರಿ ಖುಷಿ ಮಾತ ಖುಷಿ ಅದು ಅಲ್ಪೋದು ಹೆಂಗ್ಲೆ ಕನ್ನಡ ಸಂಘ ಬಾಂಬೆ ಉಂಡು ಅವ್ಳು ಮಾತ ಕಲಾವಿದರು ಒಟ್ಟಿಗೆ ಮಾತೆಲ್ಲ ಒಟ್ಟಿಗೆ ಅಲ್ಪನೆ ಒನಸ್ ತೆನಸ ಅದು ಅಲ್ಪ ನಾಟಕ ಪೋಪಿನ ಅವು ಭಾರಿ ಅನುಭವ ಭಾರಿ ಖುಷಿ ಆಪುಂಡು ಅವಳು ಒಂಜಿ ತಿಂಗಳು ಯಾನು ಪೋಯಿನಪ್ಪ ದುಂಬು ಹಿಂಗೆ ಚಾಪರಕ ತಂಡ ಒಂಜಿ 40 ದಿನ ಅಂಚ ಮಾತ ಇತ್ತಂಡು 40 ದಿನ 35 ದಿನ ಅಂಚ ಮಾತಿದ್ದು ಅಲ್ಲಿ 40 ದಿನ ಒಟ್ಟು 25 ಶೋ ಸ್ವಲ್ಪ ಶೋ ಮಂತದ್ದು ಎಂಗ್ಲ ತಂಡ ಅಂಚಿನ ಪುದಾರ್ಡ್ ಮಂತನ ತಂಡವು ನಿಜವಾದ ಬಾಂಬೆದ ಯಾನು ಪೋಯ್ಬೇಕು 35 ದಿನ ಅಂಚಲ್ಲ ಎತ್ತಂಡು 30 ದಿನ ಒಂಜಿ ತಿಂಗಳ ಪೋತನ ಉಂಡೆ ಎನ್ನ ಪೋಯ್ಬೇಕ ಆ 30 ದಿನದ ಅನುಭವ ಬಾಂಬೆಡ್ ಅಂತೆ ಫುಡ್ಡು ಒಂದು ಸಮಸ್ಯೆ ಆಪುಂಡು ನಮ್ಮ ಊರುಡ್ದು ಸುರು 4 ದಿನ ಬಾರಿ ಖುಷಿ ಆಪುಂಡು ಅವು ತಿನ್ಪುನಿ ಐದು ಪಕ್ಕ ಫುಡ್ ಪತ್ತು ದಾಯಪಂಡು ಒಂಜಿ ನಿದ್ರೆದ ಸಮಸ್ಯೆ ಅವಳು ನೈಟ್ ಶೋ 1 ಗಂಟೆ ಸ್ಟಾರ್ಟ್ ಆಂಡ ಬುಲ್ಪ 5 ಗಂಟೆ ಮುಟ್ಟ ಶೋ ಅಲ್ಪ ದಕ್ಲೆ ಪೂರ ತುಯ್ಯರೆ ಪಂಡ ಈ ಹೋಟೆಲ್ದ ಬೇಲೆ ದಕ್ಲೆ ಪೂರ ಬೇಲೆ ದಕ್ಲೆ ಮತ್ತು ತುಯ್ಯರ್ ತಿಕ್ಕುನಿ ಬಾರ್ದ ಅಂಚಿನ ಬೇಲೆ ದಕ್ಲೆ ತುಯ್ಯರ್ ತಿಕ್ಕುನಿ ಅಕ್ಕಲ್ನ ಬೇಲೆ ಆಗಿ ಬೊಕ್ಕನೆ ಡ್ರಾಮಾ ತುಯ್ಯರೆ ಬರೋಡು ಆಪುಂಡು ಅಂಚೆ ಈ ಮಾಟುಂಗಾಡು ಡ್ರಾಮಾ ಆಪುಂಡು 1 ಗಂಟೆದ ಬೊಕ್ಕನೆ ಅಪ್ಪಾಗ 5 ಗಂಟೆ ಮುಟ್ಟ ಶೋ 5 ಗಂಟೆದ ಬೊಕ್ಕ ಎಂಕಲು ರೂಮ್ ಬತ್ತಂದ ಅಲ್ಪ ಚಾ ತಿಂಡಿ ಆದನಾಗ ಏನು 3 ಗಂಟೆ ಆಪುಂಡು 10 ಗಂಟೆ ಕೂಡ ಶೋ ಆಪುಂಡು ಅಡೆ ಬೋರ್ಡ್ ಆಪುಂಡು ಅಂಚೆ 5 ಕಾಲತ್ತು ಕೂಡ ಮಧ್ಯಾಹ್ನ ಶೋ ಅಂಚಿನ ಆತನಾಗಿ ಫುಡ್ದ ನೆಂಪುಲ ಬರ್ಪುಜಿ ಫುಡ್ ನೆನಪುಲ ಬರ್ಪುಜಿ ಕಂಟಿನ್ಯೂ ಡ್ರಾಮಾ ಮಾತೆ ನೊಟ್ಟಿ ಮಿಂಗಿಲ್ಲ ಅವನು ಅವಳು ಪೋಯ್ ಕೂಡ ಹೊಸ ಜನ ಕುದಿಕ್ಕುನಿ ಕುಡೊಂದಿ ಕಡೆ ಪೋನಾಗ ಅವಳು ಪೋಯ್ ಎಂಗ್ಲ ಮಸ್ತ್ ಒಂಜಿ ಖುಷಿ ಇನ್ವೈನ್ ಮನ್ಪುನಿ ಆಕಳು ಎಂಗ್ಲ ಪಾತಿರ್ನಿ ಅಂಚಿನ ಮಾತ ಖುಷಿ ಬಾಂಬೆದ ಭಾರಿ ಖುಷಿ ಓಡೆ ಮಟ್ಟ ಬಂಡ ಒಂಜಿ ಸರ್ತಿ ಬಾಂಬೆಡ್ ನಿಂಗೆ ಆತನ ಅನುಭವ ಯಾನು ಮಾತ ಕಿವಿ ಬಿತ್ತಲೆ ಡ್ರಾಮಾಗ ಕಿವಿ ಬಿತ್ತಲೆ ಈರುಂಡರ ಡ್ರಾಮಾ ಪೋನಾಗ ಒಂಜಿ 2-3 ಶೋ ಇಜ್ಜಾನು ಓ ಈರುಂಡರ ಡ್ರಾಮಾ ಇಜ್ಜಾನ ಅವಾಗ ಕಿವಿ ಬಿತ್ತಲೆ ಡ್ರಾಮಾ ರನ್ನಿಂಗ್ ಇತ್ತನು ಹಿಂಗೆ ಡೈಲಿ ಹೋದ್ವರ ಒಂಥರ ಉರುವಾನ್ ಡೈಲಿ ಪೋಡತ್ತ ಅಡೆಗೆ ಪೋಡತ್ತ ಇದು ಉರುವಾನ್ ಅಂಚೆ ರೂಮ್ ಉಡಿ ಯಾನೆ ಕುಲ್ಲಿನಿ ಒಂದು ಎನ್ನ ಅಧಿಕ ಪ್ರಸಂಗ ಮಾಡ್ತೀನಿ ನಾನು ಶುರುವಾತೆ ಹೋಗ್ತೀನಿ ನೀನು ಖುಷಿ ಇಪ್ಪು ಅಂಚೆ ಅಧಿಕ ಪ್ರಸಂಗ ಮಾಡ್ತೀನಿ ಪನೊಳ್ಳಿ ಅಂಚೆ ರೂಮ್ ಉಡಿ ಯಾನೆ ಕುಲ್ಲಿನಿ ಕುಲ್ಲುದಾನಾಗ ಅವಳು ಇಂಜ ಅಂತ ಪಂಡ ನಾವು ಪ್ರತಿ ಮಾತ ಟೀಮದ ಕಲಾವಿದರ್ಲ ಪೋದು ಅವೇ ನೆಟುಪ್ಪುನಿ ಕನ್ನಡ ಸಂಘದ ಒಂಜಿ ಮಲ್ಲ ಹಾಲೋ ಮಲ್ಲ ಇಲ್ಲದ ಲೆಕ್ಕ ಮಾತ ಟೀಮದ ಕಲಾವಿದರು ಎಂಕಲು ಪೋದು ಬತ್ತಕ್ಕ ಬೇರೆಲ್ಲ ಲಕ್ಕುಮಿ ಪೋಪುನ ಅಂಚ ಪ್ರತಿಯೊಂದು ಟೀಮ್ ಒಂಜಿ ಪೋಂಡಲ್ಲ ಅವಳು ಪೋದು ಕುಲ್ಲುನಿ ಅಂಚ ಎಂಗ್ಲ ಚಾಪರ್ಗ ತಂಡ ಉಪುನಾಗ ಹಿರಿಯ ರಂಗನಟಿ ಆನಂದ್ ಬೋಳಾರ್ ಇತ್ತೇರೆ ತಂಡೋಡು ಯಾನ್ ಪೋನಾಗ ಹಿಂಗೆ ತಿಗಿರಿಜಾರ
ಅಂಚ ಆರು ಅವಳು ಹೆಲ್ತ್ ಪ್ರಾಬ್ಲಮ್ ಉಂಡು ಅಂತ ಅಲ್ಪ ಆರು ನಲ್ಪನೆ ಎಂದೋ ಆಯ್ನಿ ಅವೇ ರೂಮ್ ಉಂಡು ಪನ್ಪೇರು ಅಂಚೆ ಹೆಂಗೆ ಮಾತ ಗೊತ್ತಿದ್ದ ನಾವು ಯಾನಂಚ ಅವಳು ಆ ನಾಣಿದ ದಿನಟ ಅವಳು ಬಾಕಿ ಆಯ್ತು ಬಾಕಿ ನನಗೆ ಎನ್ನಲ್ಲ ಮಂಡ್ಯದಲ್ಲಿ ಓಡೆ ಮುಟ್ಟ ಪಣ್ಣದು ಪಿದೈರ್ದು ಬೀಗ ಪಡ್ಪಾದಿನಿ ಉಳಯ್ಯ ಜೆತ್ತದು ಪಿದೈರ್ದು ರೂಮ್ ಬೇಗ ಪಡ್ಪಾದು ಪಂಡ ಪಂಡ ಇಂಜೆ ಪಂಡ ಒಂಜಿ ಸಮಸ್ಯೆ ಇಂಜೆ ಪಂಡ ಹೆಂಗೆ ಹಿಂದಿ ಗೊತ್ತುಜ್ಜಿ ಹೆಂಗೆ ಹಿಂದಿ ಗೊತ್ತುಜ್ಜಿ ಇಂಗ್ಲೀಷ್ ಗೊತ್ತುಜ್ಜಿ ನಾಲೆಜ್ ಇಜ್ಜಿ ಅಂಚ ಅವು ಲ್ಯಾಂಗ್ವೇಜ್ ಹೆಂಗೆ ಗೊತ್ತಿಜ್ಜಿ ಹೆಂಗೆ ಪಿದೈರ್ದಲ್ಲಿ ಬತ್ತೇರು ನಕಲ್ರ ಇಂಚೆ ಪಾತಿರೋಡು ಅಲ್ಲಿ ಬಾಂಬೆ ಡುಪ್ಪುನಿ ಪೂರ ಹಿಂದಿ ತಗೊಳ್ಳಿ ಜಾಸ್ತಿ ಅಕುಲ್ದಲ್ಲ ಬತ್ತೇಂಡ ಕೇಂದ್ರ ನಕಲೆ ಉತ್ತರ ಇಂಚೆ ಕೊರಪುನಿ ನಾನು ಒರಿ ಎಪ್ಪಿನ ಅದೇ ಅಂಚ ಆ ಉದ್ದೇಶಕ್ಕೋಸ್ಕರ ಪಿದೈರ್ದು ಬೀಗ ಪಡಲೆ ಅವಳೆ ಜೆಪ್ಪು ಪಣ್ಣದು ಪೋಯ್ರು పోదు అంతే పడతానాక చెప్పారు అప్పటి పొడిగాడు భయంకర పొడిగాడు ఇంక రూముడు నాటక స్టార్ట్ అవుతుంది మాటంగాడు డ్రామా అని ఎంచుంజ మంత్రం రూముడు చెప్పారు అప్పజీ ఎంకి చెప్పారు ఎంజెంದು పోను ಮಂಡ್ಯಾಡು ಯಾನು ಊರಿಗೆ ಪುನಿ ಒಂದ್ಮೇಲೆ ರೂಮು ಬೀಗ ಎನ್ನ ಇಲ್ಲದಾಕಲು ಇದ್ದೀರು ಎನ್ನ ತಂದದಾಕಲು ಏರ್ಲಿದ್ದೀರು ಅಕಲು ಓಲ್ಬೋತಿರ ದಾನ ಎನ್ನ ಓಡೆ ಹೋಗಿ ಇಚ್ಚಿನ ಪೂರ ಮಂಡ್ಯಾಡು ಎನ್ನಿದೆ ಮಸ್ತ್ ಪೋಡಿ అని ಮಸ್ತ್ ಪೋಡಿದಾನೆ ಇನ್ನೇ మనం ఏరే ఫోన్ మన్పుని ఫోన్ మన్పరి మీరు ఫోన్ తాగుజ్జి బాంబేದ ಮುಲ್ತ ನಂಬರ್ ಕನೆಕ್ಷನ್ ಸಮಸ್ಯೆ ಉಂಡು ಆಯ್ತು ದಾದನ ಒಂಜಿ ದೇವರ ದೇಟ ದಾನ್ನ ಒಂಜಿ ನಂಬರ್ ಹಾಕದು ಎನ್ನ ಎಂಗ್ಲ ಮೇಡಮ್ ಶಮ್ಯಕ್ಕ ಹೆಂಗೆ ಅಕ್ಕ ಅಂದು ಲೆಪ್ಪುನಿ ಆರೆಗೆ ಅಕ್ಕಗೆ ಶಮ್ಯಕ್ಕ ಫೋನ್ ಮಂದೆ ಶಮ್ಯಕ್ಕ ಇಂಚೆಂಚ ದಾನ ಫೋನ್ ತಾಗನು ಇಂಚೆಂಚ ಆತನ ಶಮ್ಯಕ್ಕ ಯಾನ್ ಮೂಲ ಬಾಕಿ ಆತೆ ಇದೇ ಕುಲ್ದಿನಿಗೆ ಏನ್ರಿ ಯಾವಣ್ಣೆ ಯಾನು ಕುಲ್ದಿನಿ ತಪ್ಪು ಎನ್ನನಿ ಕುಳ್ಳುದಾದ ಹೋತು ನಿತ್ತ ಮೂಲ ಪೋಡಿ ದಾದಾನ ಪೆರ್ಲ ಗೊತ್ತು ಜನ ಮುತ್ಲೆತ್ತೊಂದು ಬೋಲೆ ವಂಡೇನು ಈ ಡ್ರಾಮಾ ಸ್ಟಾರ್ಟ್ ಆದನ ಮೂಲು ಎಂಚ ಮಾಡ್ಬಿಡಿ ವಂಡೇರು ಹೆಂಗೆ ಬರೋಡ ಸಮಯಕ್ಕೆ ಮೂಲು ಕುಲ್ಲೇರು ಸಾಧ್ಯನೇ ಇಜ್ಜಿ ಹೆಂಗೆ ವಂಡೆ ಮೂಲು ಕುಲ್ಲೇರು ಹಾಪಿನೇ ಇಜ್ಜಿ ಹೆಂಗೆ ಏನು ದಾದ ಮನ್ಪೆಲ್ಲ ಈ ಅಂಜನ ಬಲ್ಲ ಟ್ಯಾಕ್ಸಿ ಕುಣಿಪಿದ ಬಲ್ಲ ವಂಡೇರು ಟ್ಯಾಕ್ಸಿ ಕುಣಿಪಿದ ಬೀಗ ಬಾಡ್ದು ವಂಡೆ ಆತನ ತಿಳ್ತಿರಾರು ದಾದ ಮಂಗೆ ಬೇಯಿ ಪಿದೇದು ಬೀಗ ಬಾಡ್ದು ಉಲ್ಲ ಕುಲ್ದತ್ತೈ ಅಂಚ ಸಟ್ಟಿಂಗದ ಒಂಜಿ ಎಂಗ್ಲ ಒಂಜಿ ಕಲಾವಿದರಿರ್ತೀರಿ ಅರೇನು ಕಡಪುಡಿಯರು ಅರೇನು ಕಡಪುಡ್ದು ಆರು ಬೀಗದ ಎತ್ತದು ಏನನ್ನು ಬಕ್ಕಲು ಎತ್ತೊಂದು ಹೋಯ್ನಿ ಅವು ಒಂಜಿ ಎನ್ನ ಬಾಂಬೆದ ಒಂಜಿ ಅನುಭವ ಒಂಜಿ ಐದೋಕ ಬಾಂಬೆಡ್ ಒಂಜಿ ಅನುಭವ ಪಂಡ ಅಲ್ಪ ಮಾಟುಂಗಾರ್ದು ಎಂಗ್ಲು ಕುಡೊಂದು ಕಡೆ ಬಸ್ ಇಟ್ಟು ಪೋಯಾರೆ ನಾಸಿಕ್ ಅಂಚೆ ಮಾತು ಅಲ್ಪಾರ್ದು ಪೋಯಾರೆ ಈ ನಿದ್ರೆ ಗಜ್ಜದ ಫೋರ್ಸುಡು ನಾಟಕ ಅದು ಪಿರ ಬನ್ನಾಗ ಬಸ್ ಇಟ್ಟು ರಿಟರ್ನ್ ನಮ್ಮ ಮಾಟುಂಗಾಗ ಬನ್ನಾಗ ಎಂಗ್ಳು ಒಂದು ಪೂರ ಅವ್ರ ಜತ್ತ ಮಾತೆಲ್ಲ ಅರ್ಧವ್ರು ಜತ್ತ ಒಂದು ರಿಲ್ಯಾಕ್ಸ್ ಆಡ್ ಬಂದು ಜತ್ತದ ಒಂದು ಕೂಡ ಉಂಟುದೆ ಏನು ಉಂಟುತನಾಗ ಹೆಂಗೆ ನಿದ್ರೆದ ನಿಂಗೆ ಗೊತ್ತು ಕಂಪ್ಲೀಟ್ ಏನು ನೂಕೊಂದು ಹೋಯ್ಲ ಕಂಚ ಫೋರ್ಸ್ ಎಲ್ಲ ಪುಷ್ ಮಾಡ್ತೀನಿ ಕಂಪ್ಲೀಟ್ ಪುಷ್ ಮಂದಿ ನನಗೆ ಪತ್ತೊಂದು ಪರಡು ನಾಳೆ ತಿಕ್ಕುಜಿ ಹೆಂಗೆ ಲಾಸ್ಟಿಗೆ ಏನು ಬಸ್ತ ಡೋರ್ಗೆ ಬೂರ್ದಿನಿ ಅವು ನಿದ್ರೆದ ಮಾಲ್ರ ದಾದ ಆತನ ಗೊತ್ತಿಜ್ಜಿ ಲೆತ್ತೊಂದುಲ್ಲ ಏನು ಪತ್ತಲೆ ನಾನು ಪತ್ತಲೆ ಪನ್ನೆ ಬೊಬ್ಬೆ ಆಡ ನೇರಳೆ ಕೇಂದ್ರಿಜಿಗೆ ಪನ್ಪೇರು ಮಾತೆಲ್ಲ ಈ ಬೊಬ್ಬೆ ನೇರಳೆಗೆ ನಾನು ಬೊಬ್ಬೆ ಆಡಂದಿರಲೆ ಇವನು ಕಂಪ್ಲೀಟ್ ನೂಕುದು ಬರ್ಲೇಕ ಏನು ಬಸ್ತ ಬೋದು ಡೋರ್ ಬೋದು ಊರಿ ಮೂರು ಬೆಟ್ಟಿ ಮಾತು ಮಿದನೆ ಪೂರ ದೇರ್ತು ಲೈಕ್ ಒಂದು ಜಬಡ ಇದು ಎನ್ನ ಇದೆ ಕಂಪ್ಲೀಟ್ ಪೂರ ಒಂದು ಚುರುಪು ಎಟ್ಟಾತನ ಹೆಂಗೆ ದಾದಾತ್ ಹೆಂಗೆ ಗೊತ್ತಿದ್ದಿ ಆಯ್ತು ಮಾಡಿದೆ ರೂಮ್ ಉಂಟು ಪಂಡಿರು ಇಂಚೆ ಅದು ಮಗರಿಯ ಎಂತ ದಾದಾತ್ ನಾನು ಲೆತ್ತೆ ಬಂಡೇನು ಅಪ್ಪ ಬಂಡೇನು ನೀನು ನಿಕ್ಲೆ ಬರೋ ಲೆತ್ತೇನು ಏರ್ಲೆ ಇದ್ದೀನಿ ಈ ಲೇದಿನೇ ಇಜ್ಜ ಏರ್ಲೆಕ್ಕೆ ನಿಜ ಲೆಪ್ಪುಣ ದಾದ ನಂಜಿ ಅವು ನಿದ್ರೆದ ಮಲ್ಡ ದಾದ ಆತನ ಗೊತ್ತಿದ್ದ ಆ ಪ್ಲೇಸ್ ಅಂಚನ ದಾದ ಗೊತ್ತಿದ್ದ ಅವು ಒಂಜನ್ನ ಬಾಂಬೆದ ಎರಡು ಅನುಭವ ಭಾರಿ ವಿಶೇಷ ಬೊಕ್ಕ ಹಿಂಗೆ ಬಾಂಬೆ ಇಡ್ತಿಗೆ ರೆಸ್ಪೆಕ್ಟ್ ಏನು ಫಸ್ಟ್ ಟೈಮ್ ಬಾಂಬೆ ಪೋನಾಗ ಏನು ನೀರುಂಡರ ಡ್ರಾಮಾಡು ಎನ್ನ ರೋಲ್ ತೂದು ಮಾತೆರ್ಲ ಹೆಂಗೆ ಮಸ್ತ್ ಬತ್ತು ಪಾತೆರ ಎಂಡ ಶೋಕ ಆತು ನೀರು ಫಸ್ಟ್ ಬರ್ಪುನ ಬಾಂಬೆ ಈ ಕಲಾವಿದೆ ಫಸ್ಟ್ದ ಕಲಾವಿದೆ ಭಾರಿ ಶೋಕು ಮಂತಾರಿ ರೋಲ್ನು ಪಂಡ ಮಸ್ತ್ ಜನ ಹೆಂಗೆ ಐಟ್ ಪಂಡೆ ಹೆಂಗೆ ಅವು ಮಸ್ತ್ ಹೆಂಗೆ ಖುಷಿ ಬಾಂಬೆದ ಇದು ಸುರುತ್ತ ಸಲ ಪಿದೆಯವರೆಗೂ ದೇಶಕ್ಕೆ ಹೋಗಿ ನೀವು ನಾಟಕ ಸುರುತ್ತ ಸಲ ಪಿದೆಯವರೆಗೂ ನಾನು ಮಸ್ಕತ್ ಹೋಯ್ನ್ಯಾ ದನ್ನ ಮಸ್ಕತ್ ದುಬೈ ಅಂಚೆ ಪೋತಾನೆ ಆಜಿ ವರ್ಷ ಪಾಯೆ ಪಿದೆಯವರೆಗೂ ಸುರುಕು పోయి ఈరుండర ఒక బతుకు దొరిండ ಅವರ పోతాను ఈరుండరకు పోయాను ಪಿದೆಯವರೆಗೂ ಅವಳು ಅಂತೆ ಪೋಡಿಗೆ ಆತನು ಫಸ್ಟ್ ಟೈಮ್ ಅದು ವಿಮಾನ ಅಡುಗಲು ವಿಮಾನ ತೂತುನ ಏರೇ ಗೊತ್ತುಂಡು ಎಂಗ್ಲೆ ಶಾಲೆಲ್ಲ ಎತ್ತೊಂದು ಬರ್ತಿದ್ರು ವಿಮಾನ ತೋಜಿಪಾಯ ಪಣ್ಣದು ಶಾಲೆಡ್ಲ ಎಂಗ್ಲೆ ಎತ್ತೊಂದು ಬೋತು ನಂಗ್ಲಿದ್ದಿ ದಯ ಪಣ್ಣಲೆ ತೋರ ಎಂಗ್ಲಿಗೆ ಆತಂಡ ಕಲ್ತಿದ್ದೆ ಎಂಗಳು ತೂಪಿನೇ ಫಸ್ಟ್ ಫ್ಲೈಟ್ ಒಂದು ಒಯ್ಟು ಮಾತ ಹೋದು ಲೈಫ್ ಹೋದು ವಿಮಾನ ಅಡುಗಲು ಕುಳ್ಳುದನ್ನ ಮಾತೇರಲ್ಲ ಅಲ್ಪ ಕುಲ ಗಗನ ಸಕಿನಕಲು ಐಟೈತೆ ಆಕಲು ಮಾತ ಬತ್ತು ಕೋಟನ್ ಕೊರಿಯರು ಯಾನ್ ಇಕ್ಲ ಕೊರಿಯರು ಯಾನ್ ಏನು ತುಯ್ಯ ದಾಯ ಕೊರಪೇರೊಂದು ಕಟ್ಟಗೈಟ್ ಕೋಟನ್ ಕೊರಿಯರು ಮಾತೆಲ್ಲ ತುಯ್ಯ ದಾದ ಅನ್ಪೇರ್ದು ನನಗೆ ಕೇನುಂಡ ಆಕಲೆ ಎಂಕ್ ಇಂಗ್ಲೀಷ್ ಬರ್ಬೋದು ಹಿಂದಿ ಬರ್ಬೋದು ಕೇನು ಭಾಷೆ ಇಜ್ಜಿನ ಗೊತ್ತಾಪು ನಕ್ಲಿಗೆ ನಾನು ನಾಚಿಗಡ್ನ ಬರ್ತೀನಿ ಕುಲ ಒಂದು ಕೋಟನ್ನ ತುಯ್ಯ ದಾದ ಅನ್ಪೇರ್ದು ಬಾಕಿದಾಗ ದಾದ ತೂ ನಂಗೆ ಮಾತೆಲ್ಲ ಕೆಬಿಕ್ ದಿವೊಂದು ಎದ್ದೈನೆ ಈ ಕೋಟನ್ ಎತ್ತದು ಕೆಬಿಕ್ ದಿವೊಂದು ಯಾನ್ ನಾನು ಅಂತ ಯಾನ್ ಅದು ಎದಿನಕ ನಾಲೆಜ್ ಫುಲ್ ಬಂದು ಶಬ್ದನಿಗೆ ಎಂಜಿನ ಹೆಂಗೆ ಕಾಯ್ಜಿ ಎತ್ತು ಕಾಯ್ತು ಬರ್ತಾನೆ ಫ್ಲೈಟ್ ಸ್ಟಾರ್ಟ್ ಅನ್ಪಿದ್ದಾನೆ ಪಿದಾರ್ದು ಫ್ಲೈಟ್ ಪೋಯ್ಲೆಕ್ಕನಿ ಓ ದೇವರ ಎಂಚಿನ ಪೋಡಿಗೆ ಅವು ದಾಲೆ ಇಂಚೆ ದಾಲೆ ಶೇಕ ಒಂದುಂಡು ಓಲ್ ಪತ್ತೊಂದೆರ್ಲೆಜ್ಜಿ ಪೋಂಡು ಸ್ಪೀಡ್ ಪಂಡ ಭಯಂಕರ ಸ್ಪೀಡ್ ಪೋಂಡು ಹೋದು ಟೇಕಪ್ ಅವನ ಲೆಕ್ಕನಿ ಮಿತ್ತು ಪೋಯ್ಲೆಕ್ಕನಿ ಜಾರಿಸರು ಅನ್ನು
ಅಪ್ಪಗ ಮಾತ್ರ ಏನು ಫಸ್ಟ್ ಟೈಮ್ ಪೋಪಿನ ಫ್ಲೈಟ್ ಪೋಪಿನ ಅನುಭವನು ಎನ್ನ ಏತು ಏನು ದೈವ ದೇವರೇ ನೆನೆತ್ತದೆ ಅವು ಎಂಕೆ ಗೊತ್ತು ಏನು ಏತದೆ ಎನ್ನ ದೇವರೇನು ಪ್ರಾರ್ಥನೆ ಮಾಡ್ತದೆ ಬೊಕ್ಕ ಏನು ವಾ ದೇವರೇ ಮಾತು ಒಂಜಿ ಕೈ ಮುಗಿ ಅವನು ಪೂರ ಅಪ್ಪಗೆ ಇನ್ನಿದ್ದೇನು ಓ ದೇವರೇ ಹೊರ ಏನು ಟ್ರಿಪ್ ಜಾಪಡಲ್ಲಿ ಪಂಡ ಎನ್ನ ಮಂಡಿ ಜಾನ ಊರಿಗೆ ನಿಮ್ಮ ಫ್ಲೈಟ್ ಇರು ಜನ ಲೇರು ಎನ್ನ ಪೋಡಿಗೆ ಜಾನು ಪಂತೀನಿ ಹೊರದು ದೇವರೇ ಪಂಡ ಆತ ಕೈ ಮುಗಿದ್ದೇನೆ ಪ್ರಾರ್ಥನೆ ಅಂತದ್ದೆ ಐದು ಕೊಂಚ ಆಯ್ತು ಮಿತ್ತು ಪೋಯ್ಲೆ కానీ ಅವು ಕರೆಕ್ಟ್ ಟೇಕಪ್ ಆನಾಗ ಫ್ಲೈಟ್ ಆನಾಗ ಕರೆಕ್ಟ್ ಕೊಂಚ ವೇಳೆಗೆ പോകുന്നു ಫ್ಲೈಟ್ ಅಪ್ಪಗೆ ಪೋಡಿಗೆ ಐಜಿಂಗ್ ಐದು ಮಾತಿರ್ಲಿ ಕೋಟಂದು ಎತ್ತಿರು ಅಪ್ಪ ಗೊತ್ತಾನೆ ಈ ಕೋಟನ ಪಾಡಿ ನೀ ಕೆವಿದೊಲೆ ಪಾಡಿ ಶಬ್ದ ಕೇಂದ್ರ ಬಲ್ಲಿ ಆತನ ಪೋಡಿನಿಗೋಸ್ಕರ ಪಾಡಿರೋದ ಅನ್ನೋದು ಗೊತ್ತಾನೆ ಅನ್ನ ಯಾನು ಇನ್ನಿ ಮುಟ್ಟಲ್ಲ ಈತು ನೀರು ಅಡ್ಡು ನಾಲ್ 5 ವರ್ಷ 5 ವರ್ಷ ಸಂಜೆ ಪೋಯ್ ದೇವರಿಗೂ ಎಲ್ಲ ಪಾಡ್ದು ಜಿಂಕ ಅದನ್ನ ಇರಿಟೇಷನ್ ಹಾಕೊಂಡು ಫುಲ್ ಬಂದ ಲೆಕ್ಕ ಹಾಕೊಂಡು ಏರಲ್ಲ ಪಾತೆರ್ನಾಗೆ ಅಂಚ ಕೂಡ ಹಾಪಣಿ ಅವು ಪಾಡ್ದು ಜನ ಅಂಚ ಹಿಂಗೆ ಪಿದೇವ್ರು ಹೋಗಿ ಒಂಜಿ ಸುರುತ ಅನುಭವ ಬೊಕ್ಕ ಎನ್ನ ಲೈಫ್ದ ಮರಪ್ಪಂದು ಅನುಭವ ಪೂರ ಫ್ಲೈಟ್ ಹೋಪಿನ ಪೂರ ಎಂಕ್ಲೆ ಪೂರ ಅವು ಮಾತು ಅಂಚಿನ ಮಾತು ಒಂಜಿ ಅವಕಾಶ ಸಿಕ್ಕೊಂಡು ಬಂಡ ಅವು ಒಂಜಿ ನಿಜವಾದ ಎನ್ನ ಮಾಸ್ಟರ್ ಅದೇ ಬಂದು ಕಾಪಿಗಾದ ಮಾಸ್ಟರ್ ಇದ್ದದ್ದು ಇನ್ನು ಇಂಕ ಓಲ್ ಮಾತ ಪಾಯರನ್ನು ಅವಳು ಪೋಯ್ ಬೊಕ್ಕ ಇಂಕ್ಲೆ ಅಂಚಿನ ಅಂಜಿ ಅಲ್ಪ ಇಂಕ್ಲೆನ ಇನ್ವೈಟ್ ಪನ್ಪುನ ಪೊರ್ಲು ಏರ್ಪೋರ್ಟುಡು ಬೊಕ್ಕ ಪಿದೇವ್ರುಡು ಒಂಜಿ ಅನುಭವನ ಏನಾಗ ನಿಂಗೆ ಪನ್ನಡ ಕೆಲ ವಿಷಯನು ಈ ಪಿದೇವರು ಪೋನಾಗ ನಮ್ಮ ದಾಲ ಕೊಣೆರೆಜಿಗಲ್ ಪೆಂಗ್ ಗೊತ್ತುನ್ನ ಈ ಬ್ಲೇಡ್ ಅತನ ಕತ್ತೇರಿ ಅತನ ಈ ಪೊಡಿ ಪುರ ಅವು ಮತ್ತು ದಾಲ ಕೊಣೆರೆಜಿಗೆ ಅವು ಚಕ್ಕ ಹಾಕೊಂಡು ಬಂದ್ಬೇರು ಹೆಂಗೆ ಗೊತ್ತಿಜ್ಜಾನು ಅಲ್ಪ ಒಂಜಿ ಮುಕ್ಕಳು ಇನ್ನು ತಂಡದಕಲು ಕಾಮಿಡಿ ಮಂತೇರ ಆತ ಇಂಜ ಮಂತೇರಿ ಗೊತ್ತಿಜ್ಜಿ ಈ ಮೇಕಪ್ ಬಾಕ್ಸನ್ನು ಕಿಟ್ಟನಿ ಎಂಡ ಕೊರಿಯರು ಏನು ಫಸ್ಟ್ ಪಿದೇವರು ಪೋನಾಗ ಎಂಡ ಕೊರಿಯರು ಯಾಂದೆತ್ತು ಪತ್ತೊಂಡೆ ಮೇಕಪ್ದ ಪತ್ತೊಂದು ಪೋದು ಮೂಲು ಬಜಿಪ ಏರ್ಪೋರ್ಟ್ ಇಂತದ್ದು ಪಾಸ್ ಮಾಡ್ತೇರು ಕಿಲೋಮೀಟರ್ ಗುರ್ತೈತು ಪಾಸ್ ಮಾಡ್ತೇರು ಅವಳು ಜತ್ತದು ಪೋನಾಗ ಪತ್ತೊಂಡೆ ಎತ್ತವಳು ನಿನ್ಗೆ ಎತ್ತೊಂಡೇರು ಕೆಟ್ಟ ನೆಡೆ ಎತ್ತೊಂಡೇರು ಎತ್ತೊಂದು ದಾದಕ್ಕೇನು ಬೇಡ ನಿಂಗೆ ಗೊತ್ತುಂಡ ಮುಕ್ಕಲು ಮಾತ ಪೋತೇರು ಎನ್ನ ತಂಡದ ಎನ್ನ ಮಾಸ್ಟರ್ ಸಮ್ಯ ಕಾಕಲು ಮಾ ದುಂಪು ಒಂದಿಲ್ಲ ಪಣ್ಣ ಬುಡ್ದು ಹೊತ್ತನೆ ಆಯ್ತು ಆಕಲು ಹಾಕ್ಲಂದು ಪೋಂದಿಲ್ಲೇರು ಯಾರು ಎನ್ನ ಆಟಿಗೆ ಬರೋದಿಲ್ಲ ಫಸ್ಟ್ ಬರ್ಪಿನಿ ಏನನ್ನ ಕೆಟ್ಟದಿದ್ದು ಒಂದು ಅದಿರ ಅವಳು ಆಕಲ್ದ ದಾದ ಪಾತೇವ್ರಿ ಪಾತೆರೆ ಸಾಧ್ಯನೇ ಜಾಕಲು ಇಂಚಿನ ಪಾತೆರು ಇರೋ ದೇವರೇ ಗೊತ್ತು ಅಂಚಿನ ಆಕಲಂಜಿ ಇಂಗ್ಲೀಷ್ ಮಕ್ಕಳು ದುಂಪೋದು ಪೋದು ಪಿರದೆ ಹೋದಂಗೆ ಯಾನಿಜ್ಜಿ ಮಾಸ್ಟರ್ಗೆ ಏನು ಸುರೇಶ್ ಇಜ್ಜಿ ಸುರೇಶ್ ಇದ್ದಾಗ ಅವಳು ಉಂತದೆ ಏರ್ಪೋರ್ಟ್ದ ನೆತ್ತ ಅಲ್ಪ ಉಂತದೆ ಚೆಕ್ಕಿಂಗ್ ಅಲ್ಪ ಉಂತದು ಮಕ್ಕಳು ಎಂಗೆಲ್ಲ ಮೇಕಪ್ದ ಐಟ್ ಕೇಕ್ ಬೊಕ್ಕ ಎಂಗೆಲ್ಲ ಕಲರ್ ಪೊಡಿ ಮಾತು ಒಪ್ಪುಂಡು ಮೇಕಪ್ ಮಾಡ್ಕೊಳ ಐನು ಪೂರ ಮಕ್ಕಳು ದೊರ್ತೀನಿ ಅಕಲು ದಾದನ ಎನ್ನಿದ್ದೀರ ಅವು ಇಂಚಿನ ಕೋನಪುನಿ ಎಂಕುಲು ದಾದನ ಎನ್ನಿದ್ರೆ ಗೊತ್ತಿಜ್ಜಿ ಏನಲ್ಲ ಉಂತಾದೇರಿ ಏನನ್ನ ಮೆದುಗೇರು ಪೂಜೆ ಅಂಚಿಂಚಿ ಯಾನು ಕಾಲಿ ಅಜ್ಜ ದುಂಬುದಿನಾಗ ಹೇಯ್ ಆತೆ ಬಂದು ಉಂತಾವನಿ ಬೇತೆ ದಾಳೆಜ್ಜಿ ಉಂತಾವನಿ ನಾನು ಪೋಡಿಗೆ ಅದು ಹೋಗ್ತೀನಿ ನಾನು ದಾದ ಮನ ಅದಾಗ ಮಾಸ್ಟರ್ ಬೀರ ಬರ್ತೇರು ದಾದಮೆ ಅಂಚೆ ಮಾಸ್ಟರ್ ಹಿಂಗೆ ಐ ದಾಯ ಪಾತೊಂದು ಅವು ನಿಜವಾದ ಕೈಟ್ ಪಾತಂದ್ರೆ ಎಜ್ಜಿಗೆ ಹೆಂಗೆ ಗೊತ್ತುಂಡ ಅವು ಲಗೇಜಿಗೆ ಪಾಡಿನ ವಿಷಯ ಆಗ್ಯಾವು ಮುಕ್ಕಲೆನ್ನ ಕೈಟ್ ಕೊಡ್ತೇರು ಹೆಂಗೆ ದಾಯ ಪಾತೊಂದು ಮಾಡಿ ಹೆಂಗೆ ಗೊತ್ತಿಜ್ಜ ಮಾಸ್ಟರ್ ತೂದು ತುಯ್ಯರು ತೂದು ಮುಕ್ಕಳಿಗೆ ಇಂಜ ಕೊಂಡು ಹಿಂಗೆ ದಾದನ ಒಂದು ಪಾಯ್ಸನ್ ಕೊಂಡೊಂದಿಲ್ಲ ಅಥವಾ ಇಂಜಿನ ಡ್ರಗ್ಸ್ ಅಂಚಿನ ಮಾತ ಕೊಂಡು ಹಾಕ್ಲೆ ಅಂಚಿನ ಅನುಭವ ಐದಕ್ಕೇನು ಮೇಡಮ್ ಸಮ್ಯಕ್ಕೆ ಆರು ಬಾತು ಪಾತಿರ್ದು ಮಾಸ್ಟರ್ ಪಾತಿರ್ದು ಅವು ಇಂಚ ಬಂಡೇರಿ ಐದ ಕೊರಿಯರು ಕೊರ್ನೆಲ್ಲ ಓಂಡು ಐಟು ಪೊಡಿ ಈಚೆ ತೆಗೆದು ಬೊಕ್ಕ ಪೂರ ದೊರ್ತಿರಗಳು ಅಂಚಿನ ಅವು ಮಾತು ಒಂಜಿ ಅನುಭವ ಹೆಂಗೆ ಪಿದೇವ್ರದ್ದು ಭಾರಿ ವಿಷಯ ಐದು ಬೊಕ್ಕ ಏನು ಪಿದೇವ್ರು ಒಪ್ಪಂದನ್ನ ಅವೇನು ಪಾತೊಂಜಿ ಏನು ಬೊಕ್ಕ ಹೆಂಗೆ ಕೆಲವು ಕಾಸ್ಟ್ಯೂಮ್ ಮಾತ್ರ ಬೋರ್ಡ್ ಹಾಕೊಂಡು ಪಾತೊಂದು ಪೋನೆನ್ನ ರೋಲು ತಕ್ಕ ಕೆಲವು ಈಗ ಬೋರ್ಡಪ್ಪನ ರೋಲು ಬೋರ್ಡಪ್ಪನ ಅಂಜಿನ ಕೆಲವು ವಿಷಯ ಬೋರ್ಡಪ್ಪ ಐನು ಮಾತ್ರ ಜಾಗ್ರತೆ ಪಾತೊಂದು ಹೋಗ್ಪೇನು ಲಗೇಜಿ ಪಾಡ್ದೆ ಪಾತೊಂದು ಹೋಗ್ಪೇನ್ ಇದೇನು ಪಾತೊಂದು ನಾವು ಒಂಜಿ ಫಸ್ಟ್ ಅನುಭವ ಏನು ಕಿಟ್ಟು ಪಾತೊಂದು ಪೋಯಿನ ಐದು ಬೊಕ್ಕ ನಾನು ಆಡೆ ಪೋಯ್ ಬೊಕ್ಕ ಮಾತೆಲ್ಲ ನಂತು ತಿಳಿಪೋಯಿರು ಅಕ್ಲಿಂದ ಮಂತಿನಿ ಕಾಮಿಡಿ ದಯಪಂಡ ಬೇಡ ಕೊರ್ಕಮ್ಮೆ ಮಂಗೆ ಅನ್ಪು ಕಮ್ಮಿ ಅನ್ನ ಅಂಜನ ಮಾತೆಲ್ಲ ತೂದು ಏನೋ ತಿಳ್ತೊಂದುಲ್ಲೇರು ಪಂಡ ಎಂಚ ಮನ ಬಲ್ಲಿತ್ತು ಮರ ಹೆಂಗೆ ಗೊತ್ತಿದ್ದಿ ಒಂಜಿ ಪಂತೋರೇನು ಉಂತಾದು ಅತನೇನ ಊರುಡನ್ನ ಹಾಕಲ್ದ ಪಾತಿರ್ದೆ ಮುಗುಲ್ ಎಂಚ ಪಾತಿರು ನಾನು ಮುಗುಲ್ ದಾದ ಪಾತಿರುವರನ್ನೇ ಗೊತ್ತಿಜ್ಜಿ ಹಿಂಗೆ ಅಂಚಿನ ಒಂಜಿ ಅವ ಒಂಜಿ ಪಿದೇವ್ರದ್ದು ಒಂಜಿ ವಿಶೇಷ ಅನುಭವ ಒಂಜಿ ಹಿಂಗೆ ಅಂಜ ಇರುತ್ತೆ ಕಲಾವಿದೆ ಅಂದ ಪ್ರತಿಯೊಂದು ಕಲಾವಿದರ ಕೊಡೋರಿ ಕಲಾವಿದನ ಅಭಿಮಾನಿ ಆದಿತ್ತು ಇರೆಗ್ ರಂಗಭೂಮಿಡು ಭಾರಿ ಇಷ್ಟದ ಕಲಾವಿದೆ ಏರು ಬೊಕ್ಕದಾಯ್ ರಂಗಭೂಮಿಡು ರಂಗಭೂಮಿಡು ಭಾರಿ ಇಷ್ಟದ ಕಲಾವಿದೆ ಪಂಡ ಎನ್ನ ಗುರುಕುಲು ದೇವದಾಸ್ ಕಾಪಿಕಾಡ್ ದಾಯ ಪಂಡ ಅರ್ನ ಪ್ರತಿ ನಾಟಕ ಅನ್ನು ತೂಂದುಲ್ಲೆ ಅದ್ರ ಪಾತೆರ್ನ ರೀತಿ ಅರ್ನ ಡೈಲಾಗ್ ಡೆಲಿವರಿ ಅವು ಎಂಚ ಬಂದು ನಾಟಕ ಪಾತೆರ್ಲಕ ತಿಕ್ಕುಜಾರ ಪಾತೆರ್ನಾಗ ನಮ್ಮೈತೆ ಯಾನ್ಲ ಇರ್ಲಿ ಎಂಚ ಪಾತೆರನ್ನಲ್ಲ ಅವೇ ರೀತಿ ಅರ್ ಪಾತೆರುವೇರು ಅವು ಹೆಂಗೆ ಭಾರಿ ವಿಶೇಷ ಆದಿತ್ತು ನಾವು ಎಂಚ ಪಾತೆ ಯಾನು ದುಮ್ಮಿಯ ಪಂಡೈತೆ ನೇರು ದುಮ್ ಪಂಡೆ ಯಾನು ಪಿದೆ ನಾಟಕ ಆ್ಯಕ್ಟ್ ಮಂತೊಂದಿತ್ತೆ ಅಂದು ಅವು ನಾಟಕ ನಿತ್ತುಂಡು ದಯಪಂಡ ಅವು ಟೈಮ್ ಅವು ಅಪಗದ ಅಂಚ ಬಾಲೆ ನಿನ್ನನ್ನು ಒಂಜಿ ಪೊರ್ತುಡು ತಾಂಕದೆ ಮಗ ಅಂಚೆ ಇತ್ತುಂಡು ಆ ಇಂಕ್ಲು ಮಂತನ ಟೈಮ್ ಉಡು ಅಂಡ್ ಅವೇ ಟೈಮ್ ಹಿಡಿತೆ ಮಾಸ್ಟ್ನಲ್ಲಿ ತುಣ್ಣಾಗ ಅವ್ರು ಪಾತೆರ ರೀತಿ ನಾಟಕನ ಗೊತ್ತೇ ಬುಜು ಅವು ಡೈರೆಕ್ಟ್ ನ್ಯಾಚುರಲ್ ಪಾತೆರುವೇರು ಅವು ಹೆಂಗೆ ಭಾರಿ ಖುಷಿ ಆಯ್ತು ನಾಡು ಎಂಚ ಪಾತೆರು ನಾವು ಎಂಚ ಇನ್ನು ಕಲ್ಪುಡು ಪಂಡ ಅವು ಒಂಜಿ ಭಾರಿ ಇಂಟ್ರೆಸ್ಟ್ ಇತ್ತು ನಿಂಗೆ ಅಂಚ ಆರ್ದ ಬಗ್ಗೆ ಹಿಂಗೆ ಮಸ್ತ್ ಖುಷಿ ಆನೆ ಒಂಜಿ ಬೊಕ್ಕ ಇಂಜ ಪಂಡಾರು
ಪ್ರತಿ ಡ್ರಾಮಾಡಲ್ಲಿ ಕಾಮಿಡಿ ಆಯ್ತು ಅಂತೇನು ಡೈರೆಕ್ಟ್ ಮಾಮೂಡು ವಿಲನ್ ಮಂತಿರಾರು ಡಿ ಕೆ ಗೊತ್ತನಿಗೆ ಅಂಚಿನ ರೋಲ್ ಮಂತೀರಿ ಇಂಕ ಭಾರಿ ವಿಶೇಷ ಅಂಚಿನ ಒಂಜಿ ರೋಲ್ನ ಅವು ಎಂಚಿನ ಒಂಜಿ ಯಾರನ್ನ ಅಂಚೆ ಕಾರಣ ಮಸ್ತ್ ಖುಷಿಯಾನ ಹೆಂಗೆ ಆ ಅರ್ನ ಬಗ್ಗೆ ಏನಿದೆ ಅರಡೊಂಜಿ ಕಲ್ಪೊಡಿಯಾನು ಬೊಕ್ಕ ಅರ್ನಲೆಗದ ಆ್ಯಕ್ಟ್ ಮಾಡ್ಪಾರ ತೂವೋಡು ಆರೆಂಗದಲ್ಲ ಕಲ್ಪರ ಒಂಜಿ ವಿಷಯ ಇತ್ತು ನಿಂಗೆ ಓಡೆ ಮಟ್ಟ ಬಂದ ಪಿದಾಯ್ದಾನು ಲೋಕಲ್ ಡ್ರಾಮಾ ಅಂತ ಒಂದು ಒಪ್ಪುನಾಗ ತಂಡೋಗಿ ಬರ್ಪನೆ ದುಂಬು ಕಾಮಿಡಿ ಕಲಾವಿದೆ ಹಾಸ್ಯ ಕಲಾವಿದೆ ಅದಿತ್ತೆ ಅಣ್ಣಂಗೆ ಅಪ್ಪಗಲ್ ಒಂಜಿ ನನ್ನ ಮನಸ್ಸದ ಆಸೆ ಇತ್ತಂಡು ಒಂಜಿ ನೆಗೆಟಿವ್ ರೋಲ್ ಮನ್ಪುಡು ಹೆಂಗೆ ವಿಲನ್ ಪಾತ್ರ ಮನ್ಪುಡು ನನಗೆ ದುಂಬೆ ಆಸೆ ಇತ್ತು ನಿಂಗೆ ಓಳು ಎನ್ನ ಪಿದೆ ತಂಡೋಡು ಮನ್ಪುನಾಗನಿ ನಿಂಗೆ ಎನ್ನ ಲೋಕಲ್ ಚಾಪರಕ ತಂಡ ದುಂಬದ ತಂಡೋಡು ಹೆಂಗೆ ಅವಕಾಶ ಕೊರೋದು ಜನ ಕಾಮಿಡಿ ಮನ್ಪು ಅಂತಾರೆ ನಾಡ ಆಸೆಗ ಆಸೆ ಅಂಚ ಮನ್ಪು ಅಂತೀರಿ ಅಣ್ಣ ಅವಕಾಶ ಹಿಂಗೆ ಚಾಪರಕ ತಂಡ ಬರ್ತಕ್ಕ ಎನ್ನ ಮಾಸ್ಟರ್ ಹೆಂಗೆ ಕೊರಿಯರು ಏನಾಡ ವಿಲನ್ ರೋಲ್ ಮನ್ಪಾಯ ನೆಗೆ ಅವೆನ್ನ ಆಸೆ ಹಿಂಗೆ ಆ ರೋಲ್ ಮನ್ಪೋಡು ಮಸ್ತ್ ಆಸೆ ಇತ್ತು ನಿಂಗೆ ಅಂಚಿನ ರೋಲ್ ಮನ್ಪೋಡು ಬಣ್ಣದು ಆ ರೋಲ್ ಎಂಡ ಮನ್ಪದೇರು ಅಂಚೆಂಗೆ ಆರ್ಡ ಮಸ್ತ್ ಖುಷಿ ಬಂಡ ಒಂಜಿ ಆರ್ನ ವಾಕಿಂಗ್ ಸ್ಟೈಲ್ ಆತನ ಡೈಲಾಗ್ ಡೆಲಿವರಿ ಬೊಕ್ಕ ಒಂಜಿ ಸ್ಟೇಜ್ ಪಾತಿರ್ನ ರೀತಿ ಅವು ನ್ಯಾಚುರಲ್ ಬಂಡ ಭಯಂಕರ ನ್ಯಾಚುರಲ್ ಅಯ್ನ ಕಲ್ಪೆರೆ ಮಸ್ತ್ ಬಂಗೊಂಡು ಅವು ಒಂಜಿ ಕಲ್ಪೋಡು ಹೆಂಗೆ ಆಸೆ ಇತ್ತು ನಾರಡ ಅವೇನು ಅವು ಹೆಂಗೆ ರಂಗಭೂಮಿ ಮಾಡಿ ಖುಷಿತ ವಿಷಯ ಅರಡ ಕಲ್ತನ